ಸಂಸ್ಕೃತಿದ ಅಬ್ಬರ ಮೈರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಮಿಕದ ಗಗ್ಗಾರ ದೈವ ಉಂತಿನ ಮಣ್ಣು ಮೂಲು ಸಂಸ್ಕೃತಿದ ಅಬ್ಬರ ಮೈರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಮಿಕದ ಗಗ್ಗಾರ ನಮಸ್ಕಾರ. ಬಪ್ಪಳಿಗೆದ ಪುತ್ತೂರು ಸೀಮೆದ ಬಪ್ಪಳಿಗೆದ ಚಾವಡಿ ಹಿಡಿದು ಯಾನು ಕುಟುಂಬದ ಒಂಜಿ ಮುಖ್ಯಸ್ಥೆ ಧರ್ಮೇಂದ್ರ ಪಾತ್ರೊಂದುಲ್ಲೆ ಇಂದು ನಮ್ಮ ಮುಲ್ಪ ಪುತ್ತೂರು ಸೀಮೆದ ಬಪ್ಪಳಿಗೆ ನಂಡ ಬಾರಿ ಪುದರ್ ಪೋಯಿ ನಂಚಿತ್ನ ಒಂಜಿ ಮನೆತನ. ನಮ್ಮ ಮನೆತನಡು ಬಪ್ಪಳಿಗೆ ರಾಮಪ್ಪೇರು ನನ್ಪುನಾರು ಎಂಕಲ್ ಅಜ್ಜೇರು ಆರೆಡ್ದು ಹಿರಿಯಾಗ್ಲೆಗ್ ಬತ್ತನ ಈ ನಂಬಿಕೆನ ಆರು ಮುಂದುವರ್ಸ ಒಂದು ಪೋಯಿರು. ಕ್ರಮೇಣ ಆರಿಗೆ ಮುಂದುವರ್ಸಾಯರ ಬೆರಿ ಸಹಾಯಗ ಆರ್ನ ಕಿರಿಯರ್ನಗ್ಲು ಬೆರಿ ಸಹಾಯಗ ಕೊರಿಜೇರು ಆರ್ನ ಮಗನಗ್ಲ ಅವಡು ಆರ್ನ 60 ನಗ್ಲ ಅವಡು ಬೆರಿ ಸಹಾಯಗ ಕೊರನೆಡ್ದವರ ಒಂತೆ ವ್ಯತೆಟ್ಟು ಆರಯವೇನು ಪೂರ ಇಲ್ಲಲ್ದ ಅಟ್ಟಾಡು ಪಾಡುಡಾಯಿನ ಪ್ರಮೇಯ ಬತ್ತಂಡು ಬಾರಿ ಬೇಜಾರಡಾರು ಎನ್ನ ನಂಬಿಕೆದ ದೈವಲೆಗ್ ಅನ್ಯಾಯ ಮಲ್ತೊಂದುಲ್ಲೆ ಯಾನು ಅವೇನು ಅಟ್ಟಾಡು ಪಾಡೋಡ ಆತಂಡ ತಾಂದು ಪಶ್ಚಾತ್ತಾಪಡೆ ಇನ್ನು ಅಟ್ಟಾಡು ಪಾಡ್ದು ಅರ್ನಾತಿಗೆ 1975 ಇಸವಿಡ ಆರು ಈ ಲೋಕನ ಬುಡ್ದು ಪೋಯಿರು. ಜೋಕುಲ್ಲ ಏರ್ಲ ಇಂಟ್ರೆಸ್ಟ್ ಇದೆ ತೊಂಡೇರು ಆರೆಗೆ ಅಡ್ಡು ಬುಡೆದಿಡ್ದು ಫಸ್ಟದ ಬುಡೆದಿರ್ದು 7 ಜೋಕುಲು ಐದು ಬುಕ್ಕದ ಬುಡೆದಿರ್ದು ಪಂಡ ಪಲಿತಂಗಡಿನೇ ಮದ್ಮೈನಾರು ಬುಕ್ಕದ ಬುಡೆದಿರ್ದು 5 ಜೋಕುಲು ಪುಟ್ಟದಿತ್ತೇರು ಆ 12 ಜೋಕುಲ ಇಂಟ್ರೆಸ್ಟ್ ದೆತೊಂಡಿಜೇರು ಪಂಡ ಒಂತೆ ನಂಬಿಕೆದ ಕೊರತೆಲ್ಲ ಇತ್ತಂಡು ಅವೇಡ್ದು ಬುಕ್ಕ ಮಾತಿರ್ಲ ಅಕ್ಕಲ್ನ ಜೀವನದ ಜಂಜಾಟಡೆ ಮುರುಕುದು ಪೋಯರು ಆಯ್ನಡ್ದವರು ಓಲ ಕಡೆ ಎತ್ತಿಜಿ ಕಡೆಕ್ ದಾನು ಒಂಜಿ ದಿನ ತಾನೇ ಐಕ್ ಮಾತೆಗ್ಲ ಪನ್ಪೆರತ್ತ ದೇವೇರು ಒಂಜೊಂಜಿ ಗಳಿಗೆ ಒದಗದು ಕೊರ್ಪೇರಿ ಅಂಚನೆ ಒಂಜಿ ಗಳಿಗೆ ಒದಗದು ಬತ್ತಂಡು ಆ ಗಳಿಗೆ ಒದಗದು ಬತ್ತ ನೇಪ ನಂಡ ಎಂಕಲ್ ಉಪ್ಪಳದ ಇಲ್ಲಲು ಇಂದುವೆ ಬಪ್ಪಳಿಗೆ ರಾಮಪ್ಪೇರ್ನ ಒಂಜಿ ಮಗೆ ಎನ್ನ ಪೊಪ್ಪ ಬಿ ರಾಜೀವೆ ಬಪ್ಪಳಿಗೆ ರಾಜೀವ ಆರು ವ್ಯಾಪಾರಗೋಸ್ಕರ ಉಪ್ಪಳಗೆ ಹೋದು ಅಲ್ಪ 55 ಇಸವಿಡ್ದಿಕ್ಕ 1950 ಇಸವಿಡ್ದು ಇಂಚಿ ಬೇಕರಿ ನಡಪ ಹೊಂದಿತ್ತಾರೆ BR ಬೇಕರಿಯಿಂದ ಅಲ್ಪ ಮುಲ್ಪಲ BR ಬೇಕರಿ ಬಾರಿ ಪ್ರಖ್ಯಾತ ಅವಿಡ್ದುಕ್ಕ ಹೇಮ ಬೇಕರಿಂದ ಉಪ್ಪಿನ ಅಂಗಡಿ ಆರ್ನ ಪಲಿನ BS ಬೇಕರಿಂದ ಆರ್ನ ಪಲಯನ ವಿಟ್ಲಾಡು ಅಂಚನೆ BR ಬೇಕರಿಂದ ಉಪ್ಪಳಡ್ಲ ಮಲ್ತೊಂದು ಪೋಯರು ಆರೇನ ಒಂಜಿ ದೋಸ್ತಿ ನಾರಾಯಣ್ ಶೆಟ್ಟರ್ ನನ್ಪನಾರು ಬೊಂಬೈದ ನಿತ್ಯಾನಂದ ಸ್ವಾಮಿನ ಮಲ್ಲ ಪಟ್ಟ ಶಿಷ್ಯಾರು
ಆ ನಿತ್ಯಾನಂದ ಸ್ವಾಮಿನ ಪಟ್ಟ ಶಿಷ್ಯ ಅವಧೂತಾನಂದ ಸ್ವಾಮಿನ ಇತ್ತೀರ ಆರ್ನ ಭಕ್ತ ಮಂಡಳಿದ ಒಂಜಿ ಜನ ಏನ ಪಪ್ಪನ ದೋಸ್ತಿ ಆರು ಬೊಂಬೈದ ನಾರಾಯಣ ಶೆಟ್ಟರ್ ಅನ್ಪನಾರು ಆರು ಉಪ್ಪಳ ನಮ್ಮ ಇಲ್ಲಿದೆ ಎದುರು ಒಂಜಿ ಭಗವತಿ ದೇವಸ್ಥಾನ ಉಂಡು ಅಲ್ಪ ಅವಧೂತಾನಂದ ಸ್ವಾಮಿನ ಸಮಾಧಿಲ ಇತ್ತಂಡು ಆಡೆಗೆ ಅಪ್ಪ ಬರೋಂದಿತ್ತೇರು ವಿಸಿಟ್ ಮಲ್ತೊಂದಿತ್ತೇರು ವಿಸಿಟ್ ಮಲ್ಪನ ಟೈಮ್ಡು ಆರೇ ಪಣ್ಣೊಂದಿತ್ತೇರು ರಾಜವಣ್ಣ ಈತ್ ಮಲ್ಲ ಬೇಲೆ ಮಲ್ತೊಂದುಲ್ಲಾರು ಈತ್ ದಾನ ಧರ್ಮ ಮಲ್ತೊಂದುಲ್ಲಾರು ಎಂಕು ತೋಜುಂಡು ನಿಖಲ ಮನೆತನ ಬಾರಿ ಮಲ್ಲ ನಿಖಲ್ನ ಈತ ಮಲ್ಲ ಕೂಡಿ ಕುಟುಂಬ ಇರ್ನ ಅಮ್ಮೆರೆಗ್ ಪಲಿಮೆಗ್ ದಿನೇ ಮದ್ಮೆ ಆತೇರು ಈತ್ ಜೋಕುಲುಲ್ಲೇರು ಈತ್ ಎಡ್ಡೆಡ್ಡೆ ನೆಟ್ಟುಲ್ಲೇರು ಈರು ಮಾತ್ರ ಏಪಲು ಅಂತೆ ವ್ಯತೆಟಿತ್ತಲೇಕ ಉಲ್ಲಾರು ಏಪಲ ಬೇರೆಡ್ ಬಿಸಿ ಇರಗೊಂತೆ ಸಂಸಾರ ಸುಖಲ ಇರ್ನ ಜೋಕುಲೇರ್ದು ನೆಮ್ಮದಿಲ್ಲ ಇರ್ನ ಮೆಗಿ ಪಲಿರ್ದು ತಂಗಡಿಲೇರ್ದಿಲ್ಲ ಅಂತೆ ಸಹಕಾರ ಪುಲ್ಲ ಕಮ್ಮಿ ಇತ್ತಲೇಕ ತೋಜುಂಡು ದಾದ ವಿಷಯ ಅಂದು ಅಂಚ ಪಣ್ಣಗ ಒಂಜಿ ದಿನ ಪೊಪ್ಪನೇ ಪಂಡೇರಾಡ ಇಂಚಂಚ ಎಂಕೊಂಚೂರು ಬೇಜಾರುಂಡೇನ ಪೊಪ್ಪ ನಂಬೊಂದು ಬತ್ತನ ದೈವಲು ಪೂರ ಎಂಕಲ್ನ ಬಪ್ಪಳಿಗೆದ ಇಲ್ಲಲ್ದ ಚಾವಡಿಡ ಅಟ್ಟಾಡು ಉಲ್ಲೇರು ಅವೇನು ಹೊರ ಜೀರ್ಣೋದ್ಧಾರ ಮಲ್ತದು ಎಂಕ್ಲಿಗೆ ಆಯ್ತ ನೇಮ ಸುರು ಮಲ್ಪೊಡು ನನ್ಪನ ಆಸೆ ಉಂಡು ಒಂದು ಅಂಚ ಒಂಜಿ ದಿನ ಪೊಪ್ಪ ಐತ ಬಗ್ಗೆ ಅಷ್ಟಮಂಗಲ ದೀಪನ್ನೇ ಎಂದು ತೀರ್ಮಾನ ಮಲ್ತೇರು ಅಷ್ಟಮಂಗಲ ದಿಯೇರು ದ್ವೇ ಬಪ್ಪಳಿಗೆದ ಇಲ್ಲಲು ಅಪ್ಪಗ ಈ ಇಲ್ಲಿಜ್ಜಾಂಡು ಪರತಿಲ್ಲು ಮಣ್ಣದ ಗೋಡೆದ ಪರತಿಲ್ಲಿತ್ತನೆ ಎನ್ನ ಅಜ್ಜರು ವಾಸಾದಿತ್ತನ ಇಲ್ಲು ಪಂಡಮಕ್ಳು ಎನ್ನ ಪೊಪ್ಪನ ಮಾತೆಲ್ಲ ಪುಟ್ಟನೇ ಇಲ್ಲ ಅವು ಪೂರ್ವ ಹಿರಿಯಾಕ್ಲು ನಮ್ಮೊಂದು ಬತ್ತಿನ ಸತ್ಯ ಇಂಥ ದಿನ ರುಂಡದ ಮಿತ್ತು ರುಂಡನು ಏರೊಂದು ಕೈಟ ಆಯುಧವನಿನ ಬತ್ತೊಂದು ಸಿರಿಟ್ಟು ಸಿಂಗಾರ ಅನಿಟ್ಟು ಅಲಂಕಾರ ಆಯಪುಣಿಂಚಿತ್ತ ಪತ್ತುಗಳಿಗೆ ಅಪಗ ದಾದನ ಬಡಭಕ್ತಿದ ಸಂಸಾರ ಇನಿ ಬಪ್ಪಳಿಗೆದ ಕುಟುಂಬ ಸಂಸಾರ ಕಾಂಡತ ಪೊರ್ತುಡು ಗಣಪತಿ ದೇವರಿಗೆ ಗಣಪತಿ ಹೋಮ ಅಂಚನೆ ನಾಗದೇವರಿಗೆ ಆಪನಂಚಿತ್ನ ಸಂಬಿಲ ಅಂಚನೆ ನಿಖಿಲ ಸತ್ಯಲಿಗೆ ಆಪನಂಚಿತ್ನ ಸಂಬಿಲನೆ ಬಯ್ಯದ ಪೊರ್ತುಡು ಅಪ್ಪೆ ದುರ್ಗಾದೇವಿಗೆ ಆಪನಂಚಿತ್ನ ಸೇವೆ ಅಂಚನೆ ಅಪ್ಪೆ ಕಲ್ಲುಟಿಗ್ಲ ಈ ಮಣ್ಣಿಡು ಸೇವೆ ನಡೆದು ಬರ್ತಂಡಿ ಆ ಪ್ರಕಾರವಾದ ಇನ್ನೊಂಜಿ ಪೊರ್ತುಡು ಈ ಸಂಸಾರ ನಮ್ಮೊಂದು ಬತ್ತಿಂಚಿತ್ನ ವರಹಮೂರ್ತಿ ವರ್ಣಾರ ಬಂಜುಲ್ಲಿಗೆ ಆಪನಂಚಿತ್ನ ಗಗ್ಗಾರದ ಸೇವೆ ಅಪಗ ಇನಿ ಕುಟುಂಬ ಸಂಸಾರ ದುಮ್ಮಂತ ಪ್ರಾರ್ಥನೆ ಮಂತಾನೆ ಸ್ವಾಮಿ ಸತ್ಯನೇ ಎಂಕಲ್ನ ಸರ್ವ ಇಷ್ಟಾರ್ಥನ ಮಾತ ನಡಪಾದ ಕೊರ್ತು ಇಡೀ ಕುಟುಂಬ ಸಂಸಾರಕ್ಕೆ ರಕ್ಷಾದ ಈ ಉಂತೊಡು ಇನಿತ್ತ ದಿನ ಈ ಮಣ್ಣುಡು ಕೊರನ ಸೇವೆಯನ್ನು ಪತಿಪೂರ್ಣ ಪದ್ನಾದಿಕಲಡಿ ಸ್ವೀಕಾರ ಮಲ್ತೊಂದು ಅಭಯದ ನುಡಿಲ ಗಂಧಾಪ್ರಸಾದಲ್ನ ಪಟದ ಎಂಕ್ಲಿನ ರಕ್ಷಣೆ ಮಂತ ಕಾಪಾಡು ಪನ್ಪಿಚಿತ್ನ ಭಕ್ತಿದ ಸಂಸಾರ ಅಂಚಾದಿಪ್ನಾಗ ಇನ್ನೊಂಜಿ ಸಂಸಾರದ ಪಾಲಗೆ ಇನ್ನೊಂಜಿ ಕ್ಷಣಟ್ಟು ಕೋವಾಂಡಲ ವಿಷಯಗಳಿಗೆ ಎಂದು ಬನ್ಪಿನ ಬತ್ತಿತ್ತಿನ ಐದು ತಟ್ಟುಬಾರಾದ ಅಮೃತನ ಪಡೆದು ಕಾಪಾಡು ಸ್ವಾಮಿ ವರಾಹಮೂರ್ತಿ ಪಂಜಿರ್ಲಿ ಏಳು ಬೋಡುಡ್ಲೆಪ್ನ ಪಾರಿ ಭಿನ್ನವಂತಲ್ನ ವರ್ಣಾರ ಬೋಡುಡ್ಲೆಪ್ನ ಪಾರಿ ಭಿನ್ನವಂತಲ್ನ ಮಿತ್ತು ಸ್ವಾಮಿನ ಪಾದನ ವತ್ತಲ್ನ ತೀರ್ಥಭೂಮಿ ತಾಯಿ ಅಪ್ಪೆಗೆ ವಂದಾನೆ ಮಂತಲ್ನ ಸೀಮೆಡಿ ಸೀಮೆ ದೇವರನ ಪಾರಿಡಾವಲ್ನ ಗ್ರಾಮಡು ಗ್ರಾಮ ದೇವರನ ಪಾರಿಡಾವಲ್ನ ನಕಲೆ ಭಿನ್ನ ಬುಡ್ಲ ಆಕಾಶ ಮಾರ್ಗಡ ಬೋವಿನ ಸತ್ಯನೇ ಆಕಾಶನ ಬುಡ್ಲ ಶತವಾತಾಳ ಜತ್ತಲ್ಲ ಶತವಾತಾಳ ಬುಡ್ಲ ಮಿತ್ತುಭೂಮಂಡಲ ಡಾವಲ್ಲ ಮಿತ್ತುಭೂಮಂಡಲ ಬುಡ್ಲ ದುವೇ ಶುಭಗಳಿಗೆ ಒಂದುವೇ ಶುಭ ಮುಹೂರ್ತ ಬನ್ಪಾದು ಬಪ್ಪಳಿಗೆ ಈ ಸತ್ಯಪವಿತ್ರವಾದ ಮಣ್ಣುಡೆ ಎಂಕ್ಲೆ ಲೆಕ್ಕಂದಿನ ಅಪ್ಪವೇ ದಿನ ಮಾನವನ ಮಿತ್ತ 13 ಮತಾದಿಗಳ ಆ ಇಲ್ಲಿ ಇಪ್ಪುನಗನೆ ಅಷ್ಟಮಂಗಲ ಪ್ರಶ್ನೆ ದಿಯೇರು ಉಜಿರೆದ ರಾಘವ ಪುದುವಾಳ್ನು ಬುಕ್ಕ ಕೇರಳದ ನಂಬುದಿರಿ ಆರ್ನ ತಂತ್ರಿನಗ್ಲೇನು ಪೂರ ಲೆತ್ತದು ಅಷ್ಟಮಂಗಲ ಪ್ರಶ್ನೆ ದಿಯೇರು ಅಪ್ಪಗ ಪೂರ ತೋಜಿದ್ ಬತ್ತಂಡು ಇಂಚ ಇಂಚ ದೈವಲುಲ್ಲೋ ನಿಕ್ಕಲ್ನ ಹಿರಿಯರ್ ನಗ್ಲು ಕುಂಟೆಲ್ ತಾಯನು ಬುಕ್ಕ ವರ್ಣಾರ ಪಂಜುರ್ಲಿನು ಕುಪ್ಪೆಟ್ಟಿ ಪಂಜುರ್ಲಿನು ಬುಕ್ಕ ಪಾಷಾಣಮೂರ್ತಿ ಸತ್ಯದೇವತೆ ಪಂಡ ಕಲ್ಲೂಟಿ ಅಪ್ಪೆನ ಪೂರ ನಮ್ಮೊಂದಿತ್ತೇರು ಆಯ್ನ ನಿಗ್ಲು ಮುಂದುವರ್ಸ ಒಂದು ಪೋಯ್ಜಿಂಡ ನಿಗಲೇನ ಕುಟುಂಬಕ್ಕೆ ಏಳಿಗೆ ಇಜ್ಜಿ ಬುಕ್ಕದಾಲಿಜ್ಜಿ ನಿಗಲೈನು ಮುಂದುವರ್ಸ ಅಂದ್ ಪೋಣ ನಿಗಲ ಅಂತಸ್ತು ಮಲ್ಪರು ಆಸ್ತಿ ಮಲ್ಪರು 7 ಮಾಳಿಗೆದ ಇಲ್ಲು ಕಟ್ಟು ಬರಂದತ್ತ ನಿಗಲ್ನ ಆರೋಗ್ಯ ನಿಗಲಿಗೆ ಹೆಲ್ತ್ ಈಸ್ ವೆಲ್ತ್ ನಾನು ಪೇರು ಅಂಜ ನಿಗಲೆ ಆರೋಗ್ಯ ಏಪಲ ದೀರ್ಘವಾದಿಪ್ಪುಣು ನಿಗಲ ಆರೋಗ್ಯ ಎಡ್ಡೆ ದೃಢವಾದಿಪ್ಪುಣು ಒಂದು ಆರು ಪಂಡೇರಂಚ ಅಷ್ಟಮಂಗಲ ಪ್ರಶ್ನೆಯನ್ನು ದೀಬುಕಾಯ್ಕ ಎಂಚಿನ ಪುರ ತೋಜಿದ್ ಬತ್ತಂಡು ಅವೇನು ಪೂರ ಮಲ್ತೊಂದು ಪೋಯರು ಅವೇ ನಾರಾಯಣ ಶೆಟ್ಟರ್ನ ಸಹಾಯಡು ಅಪ್ಪಗ ಪೊಪ್ಪನ ರಡ್ಡು ಪಲಯನಗಲ್ಲ ಬದುಕದಿತ್ತೇರು ನಾರಾಯಣನ ಅನ್ಪನಾರ್ಲ ಬೊಕ್ಕ ಬಿ ಪೂವಪ್ಪನ ಅನ್ಪನಾರ್ಲ ಮಲ್ಲ ಪಲಯ ತೀರ್ದಿತ್ತೇರು ಅಂಚಾಕಲ್ನ ಪೂರ ಸಾಕಾರ ಭಾವನಗಲ ಸಾಕಾರದೇ ತಂದು ಏನು ಪೂರ ಮಲ್ತೊಂದು ಪೋಯರು ಮಲ್ತೊಂದು ಪೋದು ಆರ್ನ ಮೆಗ್ಗಿ ಲಾಸ್ಟ್ದ ಮೆಗ್ಗಿ ಪಂಡ ಈ ಇಲ್ಲದ ದನಿ ಈ ಇಲ್ಲದ ಮುಖ್ಯಸ್ಥೆ ಬಿ ಶ್ರೀಧರ್ ಆರು ಮುಲ್ಪ ಈ ಇಲ್ಲ ಲಿತ್ತೇರಪ್ಪಗ ಆರು ಮಸ್ತ್ ಐಕ್ ಸಹಾಯ ಮಲ್ತೇರು ಪಂಡ ಅಣ್ಣೆ ಈರು ಅಷ್ಟಮಂಗಲ ಪ್ರಶ್ನೆ ದೀಪನೆ ಹಿಡ್ದು ದೆನ್ ಬೆಳಗ ಒಂದು ಪೋಪುನೇಟ ಈರಿಗೆ ಎಂಚಿನ ಬೆರಿ ಸಹಾಯ ಬೋರ್ಡ್ ಅಣ್ಣ ಯಾನ್ ಮಲ್ಪೇನ ಅಂಡದಾರು ಪುಗಲೆಗೆ ತಿಗಲೆ ಕೊರ್ದು ಉಂತೇರು ಆ ಉಂತನೆ ಹಿಡ್ದು ಅವರ ಪೊಪ್ಪಗ ಪೂರ ಸಾಕಾರ ಒಂದು ಪೋಯರು
ಸ್ವಂತ ಕಾರ್ ಖರೀದಿಸುವ ನಿಮ್ಮ ಕನಸನ್ನು ನನಸಾಗಿಸುತ್ತದೆ ಕಾರ್ಸ್ ಅಡ್ಡಾ ಫೈನಾನ್ಸ್ ಹೌಸ್. ಕಾರ್ಗಳ ಮಾರಾಟ, ಕಾರ್ಗಳ ಖರೀದಿಗೆ ಲೋನ್, ಪರ್ಸನಲ್ ಲೋನ್, ಬಿಸಿನೆಸ್ ಲೋನ್, ಹಳೆಯ ಕಾರ್ಗಳಿಗೆ ಲೋನ್, ದ್ವಿಚಕ್ರ ವಾಹನ ಲೋನ್, ಹಳೆಯ ದ್ವಿಚಕ್ರ ವಾಹನಗಳಿಗೆ ಲೋನ್ಗಳನ್ನು ರಾಷ್ಟ್ರೀಕೃತ ಮತ್ತು ಖಾಸಗಿ ಬ್ಯಾಂಕ್ಗಳಿಂದ ದೊರಕಿಸಿಕೊಡುವ ವ್ಯವಸ್ಥೆಯನ್ನು ಮಾಡುತ್ತದೆ ಕಾರ್ಸ್ ಅಡ್ಡಾ. ನಿಮ್ಮ ಕನಸಿನ ಕಾರ್ ಖರೀದಿಗಾಗಿ ಭೇಟಿ ನೀಡಿ. ಕಾರ್ಸ್ ಅಡ್ಡಾ ಫೈನಾನ್ಸ್ ಹೌಸ್, ಜನಪ್ರಿಯ ಬಿಲ್ಡಿಂಗ್, ಫಸ್ಟ್ ನ್ಯೂರೋ ಆಸ್ಪತ್ರೆ ಎದುರುಗಡೆ, ಪಡೀಲ್, ಮಂಗಳೂರು. ಕೂಪ್ಸ್ ಕ್ಯಾಫೆ, ಕ್ರೀಮ್ ಪಾರ್ಲರ್ ಅಂಡ್ ರೆಸ್ಟೋರೆಂಟ್ ನಾಲಿಗೆಗೆ ರುಚಿ ನೀಡುತ್ತಾ ಮನ ತಣಿಸುವ ಐಸ್ ಕ್ರೀಮ್ ಸ್ಲ್ಯಾಬ್ಗಳು, ಸ್ಪೆಷಲ್ ಐಸ್ ಕ್ರೀಮ್ಸ್, ಮಿಲ್ಕ್ ಶೇಕ್ಸ್, ಶಾರ್ಟ್ ಈಟ್, ಹಣ್ಣಿನ ರಸಗಳು, ಹಾಟ್ ಬೆವರೇಜಸ್, ಚಾಟ್ಗಳು, ಸ್ಯಾಂಡ್ವಿಚ್, ಐಸ್ ಕ್ರೀಮ್ ಸ್ಕೂಪ್ಸ್, ಐ ಶೇಕ್, ಜೊತೆಯಲ್ಲಿ ಬಾಯಿ ಚಪ್ಪರಿಸುವಂತೆ ಮಾಡುವ ನಾರ್ತ್ ಇಂಡಿಯನ್, ಚೈನೀಸ್ ಫಾಸ್ಟ್ ಫುಡ್ಗಳು, ಸೂಪ್ಗಳು ಇಲ್ಲಿ ಲಭ್ಯ. ನಿಮ್ಮ ಸಮಯವನ್ನು ರಸಮಯವಾಗಿಸಿ ಸ್ಕೂಪ್ಸ್ ಕ್ಯಾಫೆಯಲ್ಲಿ. ಸ್ಕೂಪ್ಸ್ ಕ್ಯಾಫೆ, ಕ್ರೀಮ್ ಪಾರ್ಲರ್ ಅಂಡ್ ರೆಸ್ಟೋರೆಂಟ್, ತಳ ಅಂತಸ್ತು, ರೀಮ್ಸ್ ಕಾಂಪ್ಲೆಕ್ಸ್, ಇಂಡಿಯನ್ ಆಯಿಲ್ ಪೆಟ್ರೋಲ್ ಪಂಪ್ ಎದುರುಗಡೆ, ಬಿಸಿ ರೋಡ್, ಬಂಟ್ವಾಳ. Stay slim, fit and healthy with BC Road's #1 air-conditioned gym, the Gym BC Road. International gym equipments, cardiac section, professional trainers are our specialty. Ladies batch is also available. Visit the Gym BC Road, first floor, Shubhalakshmi Arcade, Kaikamba Junction, BC Road. ಸಾವಿರದ ತೊಂಬತ್ತ ಸೊನ್ಪತ್ತೊಂಬನೇ ಇಸವಿದ ಜನವರಿಡು ಮುಲ್ಪ ಪ್ರತಿಷ್ಠಾಪನೆ ಪುರಾಂಡು ಐಕು ತುಂಬ ಸುಮಾರು ಏತೋ ಬ್ರಾಹ್ಮಣರನ್ನ ಬೇಲೆಲ್ಲ ಸುಮಾರು ಆತಂಡು ಗುರುವಾಯೂರುಗು, ನೀಲೇಶ್ವರಗು, ಅಲ್ಪ ಮುಲ್ಪ ಪೋಪುನ ಬೊಕ್ಕ ಕೆಲವು ಪ್ರಾಯಶ್ಚಿತ್ತದ ಬ್ರಹ್ಮಹತ್ಯದ ಇಂಚಿತ್ತ ಪೂರ ಇತ್ತಂಡು ಪ್ರಾಯಶ್ಚಿತ್ತ ಪೂರ ಮಲ್ತೊಂದು ಪೋಯಿ ಏತೋತೋ ದೇವಸ್ಥಾನಲ್ಲೇ ಪೋದು ಅವು ಪೂರ ಮಲ್ತದಾದು ನಮ್ಮ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಮಹಾತಂತ್ರಿಲು ಆರು ಜೋಗಿತಾಯರು, ಕೇಶವ ಜೋಗಿತಾಯರು ಆರು ಎಂಕ್ಲೆಗೆ ತಿಕ್ಕನ ಎಂಕ್ಲ ಮಹಾಭಾಗ್ಯ ಆರ್ನ ದಿವ್ಯಾಸ್ತಡು ಮೂಲು ನಾಗದೇವರನ ಪ್ರತಿಷ್ಠಾಪನೆ ಆಂಡು ದೈವಲೇನ ಪ್ರತಿಷ್ಠಾಪನೆ ಆಂಡು ನಮ್ಮ ಪೊರ್ಲುದ ಒಂಜಿ ನಾಗನ ಕಟ್ಟೆ ಕಟ್ಟ್ಯ ದೈವದ ಗುಡಿ ಕಟ್ಟ್ಯ ಕುಟುಂಬದ ವರ್ಷ ಐಕ ಪ್ರಾಂಗಣ ಒಂದು ಪೋಂಡು ಐಕ ಮಿತ್ತು ಮೇಲ್ಚಾವಣಿ ಒಂದು ಪೋಂಡು ಪೊರ್ಲುದ ಗುಡಿಯ ಒಂದು ಪೋಂಡು ಐತ ಮಗರಿ ವರ್ಷ ಎಂಕಲ ಚಿಕ್ಕಪ್ಪ ಮುಲು ಎನ್ನಂದೆ ಮುಲ್ಪ ಸುಮಾರು ದೋಷಲ್ಲಿ ಇತ್ತಂಡು ಪಂಡ ಪಾಪ ಆರ್ನ ಒಡವುಟ್ಟನಾಗಲೇ ಮಲ್ತನ ಕೆಲವು ಪಾಪಕರ್ಮ ಮಾಡಿದವರ ಆರಿಗೆ ಅವು ದೋಷ ತೋಜೊಂದು ಬರೋಂದಿತ್ತಂಡು ಐನು ಪೂರ ಮೊಟ್ಟದು ಉಂತದು ಆರು ಕೋಲನ್ನು ನಿರ್ವಿಘ್ನ ನಡಪ ಒಂದು ಪೋಯರು ಆಯ್ತಾ ಮಗರಿ ವರ್ಷ ಮೂಲು 2000 ಮೂಲ ಆರು ಇಲ್ಲು ಕಟ್ಟಾಯರು ಆ ಇಲ್ಲು ಕಟ್ಟಾಯನ ಲೆಕ್ಕಡು ಸ್ವಲ್ಪ ತೊರ್ಮಾಡು ಫಸ್ಟ್ ನೇಮ ನಂಡದು ಮೂಲ ಆಯ್ನೆ ನರ್ತನ ನೇಮ ದೈವಲಿಗೆ ಅಪ್ಪಗ ಕೊರಗಜ್ಜನ ಇಜ್ಜಾಂಡು ಬುಕ್ಕ ಕ್ರಮೇಣ ನಮಕ್ ಮುಲ್ಪ ಕೊರಗಜ್ಜನಲ ಸ್ಥಾಪನೆ ಮಲ್ಪೆರ್ ಬತ್ತಂಡು ಸಂಸಾರ ಧರ್ಮದೈವಾದ ಉಂಟದು ಈ ಸಂಸಾರ ವಾರ್ತದ ಸೇವಕರೊಂದಿಲ್ಲ ಐದು ಕೊರಲುಡೆ ಸ್ವೀಕಾರ ಅಂತಂದು ಅಪಾಯ ನದಿಯ ಗಂಡ
2000 ಇಸವಿಡ ಆರು ಇಲ್ಲು ಕಟ್ಟಾಯರು ಅವಲ ಇಲ್ಲು ಕಟ್ಟವನ ದಾಲ ಒಂಜಿ ಕೈಟ್ ಕಾಸಿಜ್ಜಂದ ಆರು ಎಂಡನೆ ಪಣ್ಣೊಂದಿತ್ತೇರು ಕೈಟ್ ಕಾಸಿತ್ತಿದ್ದಾನೆ ಇಲ್ಲು ಕಟ್ಟಾಯಿನ ಹತ್ತು ಧರ್ಮೇಂದ್ರ ಅಚಾನಕ್ ಅದು ಮಲ್ತೊಂದು ಪೋಂಡು ದೈವಲೆಗೊಂಜಿ ಎಡ್ಡೆ ಒಂಜಿ ಇಲ್ಲು ಕಟ್ಟದು ಚಾವಡಿಡು ಅಗ್ಲೆಗ್ ಒನಸ್ಪಾಡೋಡು ಆ ಎಣ್ಣ ಚಾವಡಿಡು ನೇಮ ಕೊರೋಡು ನಂಗೆ ಆಸೆ ಉಂಡು ನಂಟದು ಅಂಚ ದಾನು ನೆನೆತೊಂಡೆ ಮಾವೊಂದು ಪೋಂಡು ಅಂಚ ಸೊನ್ಪತ್ತೊರ್ಮಗ್ ಕುಟುಂಬದ ಲೆಕ್ಕಡು 2000 ಇಸವಿಡು 2000 ಇಸವಿದ ಮಾರ್ಚ್ಡು ಆರು ಇಲ್ಲೊಕ್ಕೆಲ್ ಮಲ್ತೇರು ಇಲ್ಲೊಕ್ಕೆಲ್ದ ಲೆಕ್ಕಡ್ಲ ಸತ್ಯನಾರಾಯಣ ಪೂಜೆ ಗಣಹೋಮದ ಬೆರಿಕ್ ನರ್ತನನೆ ಮಾಂಡು 4 ದೈವಲೆದ 5 ದೈವಲೆಗಾಗಿಯಲು ಹಿರಿಯಾಗ್ಲೆ ಬಲಸುನ ಪೂರ ಅಂಡಿ ತೆಂಕಲ ನಮ್ಮ ಕ್ರಮನೇ ದಿವಂತ ಒಂಜಿ ದಿನ ಕಾಂಡೆಡ್ದು ಗಣಹೋಮಡ್ದುಕ್ಕ ದೈವಲೆದ ತಂಬಿಲ ನಾಗದೇವರನ ತಂಬಿಲ ವೆಂಕಟರಮಣ ದೇವರನ ಪುಂಡಿ ಇಂದು ಹುಂಡಿ ಮುಲ್ಪ ಉಂಡು ಮಾತೆಲ್ಲ ತರೆ ಹೊರತದಲ್ಪ ವರ್ಷಗೊರ ಪುಂಡಿ ಪಣವು ಪಾಡ್ದಾದ ಇನ್ನು ಜೋಗಿತಾಯರಿ ಸ್ವಸ್ಥಾನಗದಿ ಪೆರೀತೆ ರಡ್ಡು ಸರ್ತಿ ಎಂಕ್ಲನ ಕುಟುಂಬದ ಸದಸ್ಯರು ಪೂರ ಐಕ್ ಪಾಡ್ನ ಪಣವನ್ನು ಎಂಕ್ಲು ರಡ್ಡು ಸರ್ತಿ ತಿರುಪತಿಗೆ ಹೋದು ಆ ಮಾ ಹುಂಡಿಗೆ ಎಂಕ್ಲು ಅರ್ಪಿಸೋದು ಆತಂಡಿತ್ತೆ ಆ ಪುಣ್ಯ ನಮ್ಮ ಕುಟುಂಬಸ್ಥರಿಗೆ ಮಾತ ಸೇರಿದುಂಡು ಮುಖ್ಯವಾದ ಎನ್ನ ಪೊಪ್ಪ ಬುಕ ಎನ್ನ ಚಿಕ್ಕಪ್ಪನ ತ್ಯಾಗ ಅಕಲು ಮಲ್ತನಂಚಿನ ಪ್ರತಿಯೊಂಜಿ ಸ್ಯಾಕ್ರಿಫೈಸ್ಲ ನೆತ್ತ ಪಿರಾ ಉಂಡು ಅವಲತ್ತಂದೆ ಎಂಕಲ್ನ ಕುಟುಂಬದ ಗುರಿಕಾರೆ ಪಂಡ ಎಂಕಲ್ನ ಅಜ್ಜರ್ನ 60 BK ಸುವರ್ಣೇರು ಪಂಡದು ಆರು ರಿಟೈರ್ಡ್ ಮಿಲಿಟ್ರಿ ರಿಟೈರ್ಡ್ ದಫೇದಾರ್ ಆರು ಎಕ್ಸ್ ಸರ್ವಿಸ್ ಮ್ಯಾನ್ ಆರಿಗೆ ನಂಬಿಕೆನೇ ಇಜ್ಜಾಂಡು ಟಿಪ್ ಟಾಪ್ ಹಿಡಿತಿನಾರು ಒಂಜಿ ಟೈಮ್ ಬಾರ್ಡರ್ ಶೂಟ್ ಮಲ್ತೊಂದು ಇತ್ತಿನಾರು ಆರಿಗೆ ದೈವದ ನಂಬಿಕೆ ಇಜ್ಜಂಡೆ ಆರಿಗೆ ದೈವದ ನಂಬಿಕೆ ಆತಂಡು 6 ವರ್ಷ ಬಲಿ ತೊಂದು ಬರೊಂದಿತ್ತೇರು ಆ ಏಜ್ದಲ್ಲ ಆ ಯಾಸನ್ಲ ಒಯ್ಲ ನೆನಪಂದೆ ತುಮಕೂರು ಬಲ್ತೊಂದು ಬರೊಂದಿತ್ತೇರು ಮೂಲ ಕುಲ್ಲುದು ದೈವದ ಚಾವಡಿ ಕುಲ್ಲುದು ದೈವದ ಪೂರ ಚಾಕರಿಗೆ ಸಹಾಯಸ್ತ ಮಲ್ತೊಂದಿತ್ತೇರು ಬೋಡ್ತಿನ ಕಿರಿಯರಿಗೆ ಬುದ್ಧಿವಾದ ಪನ್ಪನೇನು ಪೂರ ಮಲ್ತೊಂದಿತ್ತೇರು ಅಂಚ 2000 ಇಸವಿಡು ದೈವದ ನೇಮಾಂಡು ಬುಕ್ಕ ದೈವದ ಎಂಕಲ್ನ ಧರ್ಮ ದೈವ ಕುಪ್ಪೆಟ್ಟಿ ಪಂಜುರ್ಲಿ ಸ್ವಂತ ಕಾರ್ ಖರೀದಿಸುವ ನಿಮ್ಮ ಕನಸನ್ನು ನನಸಾಗಿಸುತ್ತದೆ ಕಾರ್ಸ್ ಅಡ್ಡಾ ಫೈನಾನ್ಸ್ ಹೌಸ್. ಕಾರ್ಗಳ ಮಾರಾಟ, ಕಾರ್ಗಳ ಖರೀದಿಗೆ ಲೋನ್, ಪರ್ಸನಲ್ ಲೋನ್, ಬಿಸಿನೆಸ್ ಲೋನ್, ಹಳೆಯ ಕಾರ್ಗಳಿಗೆ ಲೋನ್, ದ್ವಿಚಕ್ರ ವಾಹನ ಲೋನ್, ಹಳೆಯ ದ್ವಿಚಕ್ರ ವಾಹನಗಳಿಗೆ ಲೋನ್ಗಳನ್ನು ರಾಷ್ಟ್ರೀಕೃತ ಮತ್ತು ಖಾಸಗಿ ಬ್ಯಾಂಕ್ಗಳಿಂದ ದೊರಕಿಸಿಕೊಡುವ ವ್ಯವಸ್ಥೆಯನ್ನು ಮಾಡುತ್ತದೆ ಕಾರ್ಸ್ ಅಡ್ಡಾ. ನಿಮ್ಮ ಕನಸಿನ ಕಾರ್ ಖರೀದಿಗಾಗಿ ಭೇಟಿ ನೀಡಿ. ಕಾರ್ಸ್ ಅಡ್ಡಾ ಫೈನಾನ್ಸ್ ಹೌಸ್, ಜನಪ್ರಿಯ ಬಿಲ್ಡಿಂಗ್, ಫಸ್ಟ್ ನ್ಯೂರೋ ಆಸ್ಪತ್ರೆ ಎದುರುಗಡೆ, ಪಡೀಲ್, ಮಂಗಳೂರು. ಕೂಪ್ಸ್ ಕ್ಯಾಫೆ, ಕ್ರೀಮ್ ಪಾರ್ಲರ್ ಅಂಡ್ ರೆಸ್ಟೋರೆಂಟ್ ನಾಲಿಗೆಗೆ ರುಚಿ ನೀಡುತ್ತಾ ಮನ ತಣಿಸುವ ಐಸ್ ಕ್ರೀಮ್ ಸ್ಲ್ಯಾಬ್ಗಳು, ಸ್ಪೆಷಲ್ ಐಸ್ ಕ್ರೀಮ್ಸ್, ಮಿಲ್ಕ್ ಶೇಕ್ಸ್, ಶಾರ್ಟ್ ಈಟ್, ಹಣ್ಣಿನ ರಸಗಳು, ಹಾಟ್ ಬೆವರೇಜಸ್, ಚಾಟ್ಗಳು, ಸ್ಯಾಂಡ್ವಿಚ್, ಐಸ್ ಕ್ರೀಮ್ ಸ್ಕೂಪ್ಸ್, ಐ ಶೇಕ್ ಜೊತೆಯಲ್ಲಿ ಬಾಯಿ ಚಪ್ಪರಿಸುವಂತೆ ಮಾಡುವ ನಾರ್ತ್ ಇಂಡಿಯನ್, ಚೈನೀಸ್ ಫಾಸ್ಟ್ ಫುಡ್ಗಳು, ಸೂಪ್ಗಳು ಇಲ್ಲಿ ಲಭ್ಯ. ನಿಮ್ಮ ಸಮಯವನ್ನು ರಸಮಯವಾಗಿಸಿ ಸ್ಕೂಪ್ಸ್ ಕ್ಯಾಫೆಯಲ್ಲಿ. ಸ್ಕೂಪ್ಸ್ ಕ್ಯಾಫೆ, ಕ್ರೀಮ್ ಪಾರ್ಲರ್ ಅಂಡ್ ರೆಸ್ಟೋರೆಂಟ್, ತಳ ಅಂತಸ್ತು, ರೀಮ್ಸ್ ಕಾಂಪ್ಲೆಕ್ಸ್, ಇಂಡಿಯನ್ ಆಯಿಲ್ ಪೆಟ್ರೋಲ್ ಪಂಪ್ ಎದುರುಗಡೆ, BC ರೋಡ್, ಬಂಟ್ವಾಳ. Stay slim, fit and healthy with BC Road's #1 air-conditioned gym, the Gym BC Road. International gym equipments, cardiac section, professional trainers are our specialty. Ladies batch is also available.
Visit the Gym BC Road, first floor, Shubhalakshmi Arcade, Kaikamba Junction, BC Road. ಆ ಕುಪ್ಪೆ ಪಂಜೂರು ಲೀಡರ್ನ ಕೇಂಡ ನಮ್ಮ ಪಂಡ ಎನ್ನ ಹಿರಿಯರ್ ನಗಲಿ ಕೇಂಡರು ಎಂಕ್ಲು ವರ್ಷ ವರ್ಷ ಕೋಲ ಕೊರ್ಪುನ ಇತ್ತದ ಕಾಲಡು ಬಾರಿ ವೆಚ್ಚ ಆಪುಂಡು ದಾದ ಮಲ್ಪೊಲಿಂದ ಐಕ್ ನಿಖಲ್ 2 ವರ್ಷ ಕೊರ್ಲೆ ನಂಡೇರು ವರ್ಷ ವರ್ಷ ಪರ್ವ ಕೊರ್ಲೆ 2 ವರ್ಷ ಕೊರ್ಲೆ ನರ್ತನ ನೇಮ ಕೊರ್ಲೆ ಎಂದು ಅಂಚ ನಡಪವನ್ ಬತ್ತ ಕುಟುಂಬಸ್ಥರಿಗೆ ಏಳಿಗೆ ತಿಕ್ಕಂಡು ನನ್ನ ಕ್ರಮೇಣ ಈ ಜಾಗೆಗೆ ಒಂತೆ ಸೆಕ್ಯೂರಿಟಿ ಬೋರ್ಡು ನಂಡುದಾಂಡಿ ಈ ಜಾಗೆಗೆ ಸುಮಾರು ಸಂಚಕಾರಲ್ಲಿ ಇತ್ತಂಡು ಕೆಲವು ಅವಘಡ ಕೆಲವು ಮಾಟ ಇಂಚಿತ್ನ ವಿಚಿತ್ರ ಘಟನೆಲು ಪೂರ ನಡ್ತೊಂದು ಪೋಂಡು ಅವೇನು ಪೂರ ಏನ ಚಿಕ್ಕಪ್ಪಲ ಏನ ಚಿಕ್ಕಮ್ಮಲ ಫೇಸ್ ಮಲ್ತೊಂದು ಬೈತಾರನ ಜೋಕುಲು ಪೂರ ಫೇಸ್ ಮಲ್ತೊಂದು ಪೋಯಿರು ಅಂಚ ಇಪ್ಪನಾಗ ದೈವದನೇ ನುಡಿಯಾಂಡು ನಿಕ್ಕಲು ಮುಲ್ಪ ಕೊರಗಜ್ಜನ ಸ್ಥಾಪನ ಮಲ್ಪಿಲ್ಲ ಕೊರಗಜ್ಜೆ ನಿಗ್ಲಿಗೆ ರಕ್ಷಣೆ ಕೊರ್ಪುನ ದೈವ ನಂಡದು ಅಂಚ ಒಂಜಿ ಎಡ್ಡ ಗಳಿಗೆಡು ಕೊರಗಜ್ಜನ ಸ್ಥಾಪನೆ ಮಲ್ತ ಕೊರಗಜ್ಜೆ ಕಟ್ಟೆಕಟ್ಟಾಯ ಕೊರಗಜ್ಜಗ ನೇಮ ಕೊರಿಯ ಇನ್ನಿತ ಕಾಲಡು ಸತ್ಯದೇವತೆ ಕಲ್ಲೂಟಿಯಪ್ಪೆ ವರ್ಣರ ಪಂಜುರ್ಲಿ ಕುಪ್ಪೆ ಪಂಜುರ್ಲಿ ಬೊಕ್ಕ ನಮ್ಮ ಹಿರಿಯಾಯ್ ಕುಂಟೆಲ್ತಾಯೆ ಅವು ಅತ್ತಂದೆ ಕೊರಗಜ್ಜನ ಐನು ಬೂತೊಲೆದ ನೇಮ ನರ್ತನ ನೇಮ ಐತೆ ಕೂಡ ಎಂಕ್ಲು ನಮ್ಮ ಕೆಲವು ತಾಪತ್ರೆ ಪಣ್ಣು ನಡೆದವರ ಕೂಡ ಧರ್ಮ ದೈವ ನಿಖಲ್ 4 ವರ್ಷ ಹೊರ ಮಲ್ಪಲೆಪ್ಪ ನಿಖಲ್ನ ಕಷ್ಟ ಎಂಕ್ಲಾಗ ಅರ್ಥ ಪುಣ್ಣು ನಂಡು 4 ವರ್ಷ ಹೊರ ಮಲ್ತ ಅಂಚನೆ ಎಂಕ್ಲು ವರ್ಷ ತಂಬಿಲ ಕೊರೊಂದು 4 ವರ್ಷ ಹೊರ ನೇಮ ಕೊರೊಂದುಲ್ಲ ನಾನು ಈ ಕೊರೋನಾದ ಮಹಾಮಾರಿ ಇಡೀ ಪ್ರಪಂಚನ ಇಡೀ ವಿಚಿತ್ರ ಮಲ್ತಪಾಡು ಆಯ್ನ ಹಿಡ್ದವರ ಕರಿ ವರ್ಷ ನಾವು ತಂಬಿಲ ಮಲ್ಪಡೋಂಡು 2020ನೇ ಇಸವಿಡು ನಮ್ಮ ತಂಬಿಲ ಮಲ್ತದ 21ನೇ ಇಸವಿಡು ತಂಬಿಲ ಫೆಬ್ರವರಿ ದಿನಾಲ ಪೋಸ್ಟ್ಪೋನ್ ಆದ ಮೇಡ್ ಲಾಕ್ಡೌನ್ ಆಂಡು ಲಾಸ್ಟ್ ಕ್ಯಾನ್ಸಲ್ ಆ್ಯಂಡು ಅಂಚ ಈ ವರ್ಷ 18ನೇ ಇಸವಿಡು ನೇಮ ಮಲ್ತದ 22ನೇ ಇಸವಿಡು ಎಂಕಲ ನೇಮ ಬರ್ಪನ 4 ವರ್ಷ ಹೊರ ಅಂಚ ಈ ವರ್ಷ ನೇಮ ಮಲ್ತೊಂದುಲ್ಲ ಸಾನ್ನಿಧ್ಯಡು ನೆಲೆಯವರು ನಂಚಿನ ಸರ್ವಶಕ್ತಿಲೆನ್ ದುಂಬುದಿಯೊಂದು ಈ ಸತ್ಯ ಪವಿತ್ರವಾಯಿನ ಭೂಮಿಗೆ ಬಣ್ಣಗ ಭೂಮಿನ ತುಂಬಿನ ನಾಗದೇವರಿನ ಚಿತ್ತನ ಅಂದು ಮಲ್ತೊಂದು ಧರ್ಮದೈವದ ಕಟಾಕ್ಷನ ದುಂಬುದಿಯೊಂದು ಒತ್ತೆಪ್ಪೆ ಸತ್ಯ ಕಲ್ಲುಟಿನ ದುಂಬುದಿಯೊಂದು ಅಂಚನೆ ಸಾರಲ ಪಟ್ಟದ ಅಜ್ಜೆ ಸ್ವಾಮಿ ಕೊರಗ ತನ್ನಿಯನ್ನ ದುಂಬುದಿಯೊಂದು ಅವೇ ಪ್ರಕಾರವಾದ ಕುಂಟಲ್ದಾಯನ್ನ ದುಂಬುದಿಯೊಂದು ನಿನ್ನ ಚಿತ್ತಗಳ ತರಣದಗ್ಗ ಒಂದು ಗುತ್ತು ಬಾರಗೆರನಗಳಿನ ದುಂಬುದಿಯೊಂದು ಇಡೀ ಸಂಸಾರ ದುಂಬುಂತೊಂದು ತರಣದಗ್ಗಾದ ಸ್ವಾಮಿ ದೈವದ ಮಲ್ಪನ ಪ್ರಾರ್ಥನೆ ಸ್ವಾಮಿ ದೈವನೇ ಕಾಲಾದಿ ಬೋಂಡು ವರ್ಷಾದಿ ಬೋಂಡು ಕಾಲಾದಿ ಬತ್ತನು ಇನಿ ಕೋಡೆನ ಕಟ್ಟತ್ತು ಪೂರ್ವ ಹಿರಿಯಾಕ್ಲು ಮಲ್ತ ಬತ್ತಿಂಚಿನ ಕಟ್ಟು ಅಪಗ ವಾಕಾಲದ ದೈವನ ವಾಕಾಲದ ಮಣ್ಣ ಪಂಪಿನ ತೂಯಿನ ಕಣ್ಣಲೆಜ್ಜಿ ಕೇನ ಕೆಬಿಲೆಜ್ಜಿ ಪಣ್ಣ ಪಾಯಲೆಜ್ಜಿ ಅಪಗನಗ ದಾದನ ಬಡಭಕ್ತಿದ ಸಂಸಾರಕ್ಕೆ ಇನ್ನಿತ್ತ ದಿನ ಈ ಬಪ್ಪಳಿಗೆದ ಕುಟುಂಬಸ್ಥರಿಗೆ ನಿಕ್ಲಿಗೆ ಸೇವೆ ಕೊಡ್ತಿನ ಯೋಗ್ಯ ಭಾಗ್ಯ ಕೂಡುದು ಬರ್ತನು ಅಂಚಾದಿಟ್ಟಾಗ ಇನ್ನಿತ್ತ ದಿನ ಕೊಡ್ತನಂಚಿತ್ನ ಸೇವೆ ಈ ಸೇವೆಗೆ ತೂಯಿನಂಚಿತ್ನ ದಿನಮಾನ ಕರ್ತಿಂಚಿತ್ನ ಕೈಲು ಮಲ್ತಿಂಚಿತ್ನ ಮುಹೂರ್ತದ ಅಂಚನೆ ಮಿಪಾಯಿ ನೀರಿಡಾವಡು ಕೋಪಾಯಿ ಗಗ್ಗಾಡಾವಡು ಪಂಪಳ ಪಾಲ್ಡಾವಡು ಸಾರ ಬಗೆದ ತಪ್ಪಿಪ್ಪುತ್ತೇನೆ ಅಂಚಿನ ತಪ್ಪಿತ್ತಿನ ತಪ್ಪನು ಬಿಡುವಂತ ಒಪ್ಪನು ಅಲ್ಪಾದ ಕೊರತು ಕಾತುದು ವಿಷಗಳಿಗೆ ಬರ್ಪನೆತ್ತಿನ ಇನ್ನು ತಟ್ಟುಬಾರದ ಅಮೃತನೋದ ಕಾತು ಕೊರತು ಕಾಪುಡು ಸ್ವಾಮಿ ವರ್ಣಾರ ಪಂಜುರ್ಲಿ ಜಾಗೆ ಬಂದಿಡ್ಲೆಪ್ನ ಪಾರಿಗೆ ಭಿನ್ನವಂತಲ್ಲ ತಿರುಗಡ ಸಂಸಾರ ಲೆಪ್ನ ಪಾರಿಗೆ ಭಿನ್ನವಂತಲ್ಲ ಏಳು ಬಿಡ್ದ ಪಾರಿದಾವನ್ಲೆ ಅಕ್ಲ ಭಿನ್ನ ಬಿಡ್ಲ ಕುಟುಂಬದ ಪೂರ್ವ ಹಿರಿಯಾಕ್ಲ ಧರ್ಮನು ಒತ್ತಲ್ಲೆ ಅಕ್ಲೆ ಭಿನ್ನ ಬಿಡ್ಲೆ ಸಂಸಾರಸ್ಥೆರ್ಲೆಪ್ನ ಪಾರಿ ಭಿನ್ನವಂತಲ್ಲೆ ಅಕ್ಲೆ ಭಿನ್ನ ಬಿಡ್ಲೆ ಆಕಾಶ ಮಾರ್ಗಡ ಬೋವಿನ ಸತ್ಯನೇ ಆಕಾಶನ ಬಿಡ್ಲೆ ಶತಪಾತಾಳ ಜತ್ತಲ್ಲೆ ಶತಪಾತಾಳ ಬಿಡ್ಲೆ ಮಿತ್ತು ಭೂಮಂಡಲ ಡಾವನ್ಲೆ ಮಿತ್ತು ಭೂಮಂಡಲ ಬಿಡ್ಲೆ ನಿಕ್ಲ ಮುಖಾಮೂರ್ತಿ ಡಾವನ್ಲೆ ಮುಖಾಮೂರ್ತಿನ ಬಿಡ್ಲೆ ಬಾಲಪ್ರಾಯದ ಮಧ್ಯಸ್ಥನ ಮದಿಪುಡ ಒಂದು ಶಿವಗಳಿಗೆ ಶಿವ ಮುಹೂರ್ತ ಬನ್ಪಾದ ಎಂಕ್ಲೆ ಲಕ್ಕಂದಿನ ಅಪ್ಪೆವೆದ್ದಿನ ಮಾನವನ ಮೆತ್ತು ಪತಿಪೂರ್ಣ ಪದ್ಮಾದಿಗಳಿಂದ ಕುಟುಂಬದ ಪ್ರತಿಯೊರಿಲ್ಲ ಹಿರಿಯ ಕಿರಿಯರ್ನಗ್ಲು ಅಗಲ ಶಕ್ತಿಯಾನುಸಾರ ಸಹಾಯ ಮಲ್ತೊಂದುಲ್ಲೇರು ಖರ್ಚಿನಿತ ದಿನಟ್ಟು ಜಾಸ್ತಿ ಅವೊಂದುಂಡು ಎಂಕ್ಲು ಎಣ್ಣೆ ನಾಳೆ ಕೌಲಾಪುಜಿ ದಾಯಪಂಡ ಭೂತಕಟ್ಟುನಗಲ್ನ ಪೂರ ಮಲ್ಲ ವಿಲೆವಾರಿನನ್ಕ ಎಲ್ಲೆಲ್ಲಿಗಲ ಈ ಬೊಂಡ ತಾರೈ ಪರ್ಂದುಗಲ ಇತ್ತೆ ರೇಟ್ ವಿಪರೀತ ಆತುಂಡು ಸಾಗಟ ವೆಚ್ಚ ಏರ್ದುಂಡು ಡೀಸೆಲ್ ಪೆಟ್ರೋಲ್ಗೆ ಏರ್ದುಂಡು ಅವು ಪೂರ ಈ ಡೀಸೆಲ್ ಪೆಟ್ರೋಲ್ಗೆ ಏರಿ ಕೂಡಲೇ ಮಾತಲ ಕೌಂಟ್ ಆಪುಂಡು ವೆಚ್ಚ ಜಾಸ್ತಿ ಆವೊಂದುಂಡು ಅಂಡಲ್ಲ ಕುಟುಂಬಸ್ಥರು ಕೊರ್ಪುನ ವೆಚ್ಚ ಕೊರ್ಪುನ ಕಲೆಕ್ಷನ್ ಹಿಡ್ದು ಬರ್ಪುನ ಹುಂಡಿದ ಕಾಸು ಹಿಡ್ದು ಎಂಕ್ಲು ಸಮದುಗಿಸ ಅಂತ ಪೋವೊಂದುಲ್ಲ
ಅವತ್ತಂದೆ ಎನ್ನ ಪೊಪ್ಪಲ ಬೊಕ ಎನ್ನ ಚಿಕ್ಕಪ್ಪ ಎನ್ನ ತಮ್ಮಲೆನಗ್ಲು ಬೊಕ ಕುಟುಂಬಸ್ಥರು ಸೇರ್ನ ಮಾತ ಸೇರ್ದು ದೀತನ ಒಂಜಿ ಎಲ್ಲಿಯ ಸೆಕ್ಯೂರಿಟಿ ಡೆಪಾಸಿಟ್ದಲ್ಲಕ ಒಂಜಿ ಎಲ್ಲಿಯ ನಿಧಿ ಉಂಡು ಆ ನಿಧಿಟ್ಟು ಬಡ್ಡಿ ಬರೋಂದುಂಡು ಐನಂಕ್ಲು ವರ್ಷ ವರ್ಷ ಅಗತ್ಯ ಇತ್ತಿನ ದೆಪ್ಪ ಈ ಜಂಡ ವರ್ಷ 4 ವರ್ಷ ಕೊರ ನೇಮಗಂದೆಪ್ಪ ಅವಲ್ಲ ಸೇರೊಂದುಂಡು ಆವಡಿ ಎಡ್ಡ ಮದಿಪು ಎಡ್ಡ ಮದಿಪು ಕಾರ್ತೆಲ್ಲ ಗುತ್ತಿ ಕರ್ಕುಲ ಮಧ್ಯಸ್ಥರ ಮುತ್ತುದ ಲೆಕ್ಕನ ಮದಿಪು ನೆನ ಕರ್ತುಲು ಕೊರು ಬೈದಾರೆ ಜಡಿ ಮಲ್ಲೆ ಎತ್ತ ನುಡಿ ಮಲ್ಲೆ ಅಪನಾ ಪೂರ ಹಿರಿಯಾಕಲ ಮದಿ ನೀತೆ ನಿಕಲ್ಲ ಇನಿಕ ಮದಿಪು ನೀತೆ ಹಿರಿಯಾಕಲ ಮದಿತನಲ್ಪ ಮದಿಪು ದಕ್ಕ ಕಾರ್ಖಾನೆ ಏನಂಚಿತನ ಮಾಯ ಏ ಒರಿಯಾಕಲ ಕಾಲುಡಾಶ ಅವೇ ರೀತಿ ಒಲಿದ ಬಲ ಬಂಟಿಚಿತನ ಬಕ್ಕಿ ಜಡಿಂದಿತನ ಊರು ಪಟ್ಟೋರು ನೀತನ ಮನ್ನಿಗೆ ಬರ್ಪಣ ಸಂಸಾರದ ಪಾಲಕ ಬರ್ಪಣ ದುಷ್ಟ ಶಕ್ತಿ ದುಷ್ಟ ಗುಣಗಳು ಶತ್ರು ಬಾಧೆ ಪೀಡನದ ದೋಷದ ಪಾಲಿತ್ತಿರನಂದ ಆ ಸಾನ್ನಿಧ್ಯ ಚಡಿನ ಬಾಡುವೆ ಉತ್ತಮದ ನುಡಿಲ ಎಡ್ಡದ ಕೋಡಿಲ ಸೂರ್ಯ ಚಂದ್ರಾದಿ ಕಾಲ ಮುಟ್ಟ ದೇವರಿಲೆಕ್ಕ ಅಪ್ಪೆ ಧರ್ಮ ದೇವತೆ ಕಲ್ಲುಟ್ಟಿಲ್ಲ ಐವೇರು ಸತ್ಯಲ್ಲ ಬಪ್ಪೋಳಿಗೆ ಮನ್ನಗ ಮಾಯ ಖಂಡಿತವಾದಲ್ಲಿ ಎತ್ತಾದು ಕುರಿದು ನಮ್ಮನೆಗೆ ತಕ್ಕದ ಇಂಬು ನೆನಪಿನೆಗೆ ತಕ್ಕದ ಇಷ್ಟಾರ್ದುನು ದೇವರಿಲೆಕ್ಕ ಅಪ್ಪೆ ಧರ್ಮ ದೇವತೆ ಕಲ್ಲುಟ್ಟಿಲ್ಲ ಐವೇರು ಸತ್ಯ ಅಲ್ಲ ಬಪ್ಪೋಳಿಗೆ ಬಾರಿ ಕೆಡತ್ತಾದು ಗೊರಿಯರಿಗೆ ಪಾದುಗೊರ ಸಂತಿರದಾಖಲ ಪುರ್ಪಜನಿವರಣ ಬಾಲಾದ ಬಪ್ಪಳಿಗೆ ಮನ್ನಿಡುವ ಮಾತ ದೇವತಾ ಕಾರ್ಯವಾಗಲು ಅವಡ ಅವಕ್ಕೆ ಬ್ರಹ್ಮತ್ವದಕ್ಲಿ ಮನ್ನಿಡು ಮಾಮಲ್ಲಾಂಚಿ ತನ್ನ ಮನಸ್ಸು ಬಿಚ್ಚಿದ ಬತ್ತದ ಕಾರ್ಯಾರ್ಥೋಲಿನ ದೇವರಿಗೆ ಸಮರ್ಪಣೆ ಮಾಡ್ತೀನಲ್ಪ ಮನ್ನದ ಆಶೀರ್ವಾದ ದೇವರನ ಅನುಗ್ರಹ ದೇವರ ಬ್ರಹ್ಮಕುಲತ ಅನುಗ್ರಹ ಈ ಮನ್ನಿಗೆ ಎತ್ತು ನಲ್ಪ ಬ್ರಹ್ಮತ್ವಾಗಿ ಏರಿಂಚಿ ತನ್ನ ಪಿಂಗಾರದ ಪುರ್ಪಣ ಬಂಗಾರದ ಕುರಳ ಸರಿಕೆ ಮಲಪಾದ ಗುರುದು ಐವೇರು ಸತ್ಯಗಳು ಕಾರ್ಮಿಕರು ಬೇರೆ ಪಾದುಗೊರೆ ಸಂತಿರದಾಖಲ ಪುರ್ಪಣ ಅದನ್ನು ಎಲ್ಲಿಯ ಮಟ್ಟದ ಒಂಜಿ ಫಂಡ್ ವಂಡುದುಂಡು ಅಂಡ್ ಐನು ಮುಟ್ಟುದಿಜ್ಜ ಎಪ್ಪಣ್ಣ ಅಗತ್ಯ ಬತ್ತಂಡ ಇತ ಕರಿವರ್ಷದ ತಂಬಿಲಾಗಲ ಕರಿವರ್ಷ ತಂಬಿಲ ಮಲ್ತಿಜ 2020 ಒಂಚೂರು ಶಾರ್ಟೇಜ್ ಬತ್ತಂಡ ದೆತ್ತ 2018 ನೇಮಗೊಂತೆ ಶಾರ್ಟೇಜ್ ಬತ್ತಂಡ ಐತ ಬಡ್ಡಿ ದೆತ್ತ ಒಂಚೂರು ಅಸಲಿಡ್ಲದೆತ್ತ ಬಟ್ ಆ ಒಂದುಂಡು ಭಕ್ತ ಜನಕುಲು ಇತ ಹೊಸ ಪೀಳಿಗೆಲ ಎಂಕ್ ಯಾನು ತೂವೊಂದುಲ್ಲೆ ಈ ಹೊಸ ಜನರೇಷನ್ 2000 ಇಸವಿಡ್ದು ಬುಕ್ಕ ಪುಟ್ಟನಾಗ್ಲೇನೆ ನಾನು ಹೊಸ ಜನರೇಷನ್ ಕೌಂಟ್ ಮಲ್ಪೆ ಆ ಹೊಸ ಜನರೇಷನ್ಗೆ ಪಾಪ ಎಡ್ಡೆ ಇಂಟ್ರೆಸ್ಟ್ ಬರ್ತದೆ ಅಕಲ್ಲ ಶಕ್ತಿಯಾನುಸಾರ ಭಕ್ತಿಯಾನುಸಾರ ಕೊರೊಂದುಲ್ಲೇರು ಒಂದು ಇಂಚನೆ ಮುಂದುವರಿಯೋಡು ನಮ್ಮದು ಬುಕ್ಕ ನಮ್ಮ 60 ಅಕಲ್ನ 60 ಇತ್ತೆ ನಮ್ಮ ಹಳಿಯ ಕಟ್ಟಾಯಿನದವರು 60 ಈ ಸಂತಾನಡು ಮುಂದುವರಿಯೊಂದು ಪೋಡು ಒಂದು ಇಂಚನೆ ಬೆಳಗೊಂದು ಪೋಡು ಇಂಚ ಬೆಳಗು ನಿರ್ದವರ ಎಂಕಲ ಕುಟುಂಬ ಎಂಕಲ್ನ ನನ್ನ ಪುಟ್ಟನ ಪ್ರತಿಯೊಂಜಿ ಜನಾಂಗಲ ಬೆಳಗೊಂದು ಪೋಡು ನನ್ಪು ನಾವು ಎನ್ನ ಹಾರೈಕೆ ಒಂದಕ್ಕೆ ಎಂಕ್ ಮಾತಿರ್ಲ ಎನ್ನ ಬೆರಿ ಸಹಾಯಡುಲ್ಲೇರು ಇತ್ತೆ ನಮ್ಮ ಒಡಹುಟ್ಟಿನಗ್ಲಿಗಾವಡು ನಮ್ಮ ಕುಟುಂಬಸ್ಥರಿಗಾವಡು ಮಲ್ಲಗ್ಲಿಗಾವಡು ಹಿರಿಯರಗಾವಡು ಕಿರಿಯರಗಾವಡು ಮಾತೆರೆಗ್ಲ ಅನುಭವಕ್ಕೆ ಬೈದಂಡು ಆರು ಮಲ್ತನ ತ್ಯಾಗ ಹೆಂಚಿನ ನಂಡದು ಈ ದೈವಲ್ ನಮ್ಮಲೇನದವರ ನಮಕ್ ನಮ್ಮ ಏರ್ಲ ಮಲ್ಲ ತಾಟ ಬಿರ್ಲನಾಥ ಮಲ್ಲ ಲೆವೆಲ್ಗೆ ಪೋಯ್ಚಿಂಡ್ಲ ಮಾತೆರೆಗ್ಲ ಎಡ್ಡೆ ಆರೋಗ್ಯ ಕೊಡ್ತೇರು ಏರ್ಲ ನರಕದ ಹಾಸಿಗೆ ಪತ್ತನಂಚಿನ ಪರಿಸ್ಥಿತಿ ದೇವರು ದೈವಲು ಕೊರ್ತಿಜೇರು ಅವೇ ಮಹಾಭಾಗ್ಯ ಅಂದು ಯಾನ್ ಪನ್ಪೆ ನಾನೊಂಜಿ ಎಂಕಲ್ಲ ಮಹಾಭಾಗ್ಯ ನಂಡ ಮುಲ್ಪ ಪುತ್ತೂರು ನಂಡ 10 ಸೀಮೆದ ದೇವರು ನಂಡದು ಮಾಲಿಂಗೇಶ್ವರ ದೇವರು ಆ ಮಾಲಿಂಗೇಶ್ವರ ದೇವರನ್ನ ವರ್ಷಾವಧಿ ಜಾತ್ರೋತ್ಸವಗ್ ರಥೋತ್ಸವದ ಪೊರ್ತುಡು ಒಂಜಿ ಬಿಲ್ಲು ಸೂರ್ಯ ಪತ್ತುನ ಒಂಜಿ ವಾಡಿಕೆ ಉಂಡು ಒಂಜಿ ಬಿಲ್ಲು ಸೂರ್ಯ ಪತ್ತದ ದೈವದ ಎದುರು ಉಂತುನ ದೈವನ ದೇವಸ್ಥಾನ ಕಾಪುನ ಕಾಜುಗುಜುಂಬ ದೈವದೊಟ್ಟಿಗೆ ಉಂತುನ ಆ ಬಿಲ್ಲು ಸೂರ್ಯ ಪತ್ತುನ ಮಹಾಭಾಗ್ಯ ಎಂಕಲ್ನ ಕುಟುಂಬಕ್ಕೆ ಬರ್ತದುಂಡು ಆ ಬಿಲ್ಲು ಸೂರ್ಯ ಇನಿಕ್ಕಲ ಎಂಕಲ್ನ ದೈವದ ಗುಡಿಟುಂಡು ವರ್ಷಗೊರೈಕ ಪೂಜೆ ಮಲ್ತದು ರಥೋತ್ಸವದ ಅನ್ನಿ ಪತ್ತೊಂದು ಪೋದು ದೇವರಿನ ಎದುರು ಬಿಲ್ಲು ಸೂರ್ಯ ಪತ್ತದುಂತುಪೋ ದೇವರ ನಂಕ್ ಒಂಜಿ ಕೊಡಿ ರೇಟ್ ಅರಿತಾರೈ ಕೋರ್ ಪ್ರಸಾದ ಅದು ಕೊರ್ಪೇರು ಐದು ಮಲ್ಲ ಮಹಾಭಾಗ್ಯ ನಮ್ಮ ಪುತ್ತೂರು ಬಪ್ಪಳಿಗೆ ಕುಟುಂಬಗೂ ಊಲೈಜಿ ನಂಡ್ದು ಯಾನೆನ್ನಬೆ ನೆತ್ತ ಪಿರಾವು ನಮ್ಮ ಪೂರಾ ಹಿರಿಯರ್ ನಗಲ್ನ ಆಶೀರ್ವಾದ ಉಂಡು ಕಿರಿಯರ್ ನಗಲ್ನ ಸಹಕಾರ ಉಂಡು ಅವತ್ತಂದೆ ಮುಲ್ಪ ನಡಪುನ ಪ್ರತಿ ಒಂಜೆಗ್ಲ ಈ ಮಣ್ಣುಡುಪ್ಪುನ ಎಂಕಲ್ನ ಅಪ್ಪೆನ ಎಂಕಲ್ನ ಚಿಕ್ಕಮ್ಮನ ಬೊಕ ಮುಲ್ಪ ನೆಲೆ ಆದಿಪ್ಪುನ ಎಂಕಲ್ನ ಕುಟುಂಬದ ದೈವಲೇನ ಸಂಪೂರ್ಣ ಆಶೀರ್ವಾದ ಸಹಕಾರ ಉಂಡು ಒಂದು ಇಂಚನೆ ಮುಂದುವರಿಯೋ ಒಂದು ಪೋಡು ಇನ್ನಿತ್ತ ವರ್ಷ 2022 ಫೆಬ್ರವರಿ 6ನೇ ತಾರೀಕು ದಾನಿ ಎಂಕ್ಲು ಬಾರಿ ಪೊರ್ಲುದ ದೈವ ನೇಮನ್ನು ಮುಲ್ಪ ನೆರವೇರಿಸ ಒಂದುಲ್ಲ ಸಂಪೂರ್ಣ ಸದಸ್ಯರನಗಲ್ನ ಸರ್ವಾನುಮತ ಬುಕ ಸಹಕಾರದೊಟ್ಟಿಗೆ ಏಪುಲ ಧರ್ಮನ ನಂಬುಲೆ ಧರ್ಮ ನಿಗಲೇನು ಕೈ ಬಿಡ್ಪುಜಿ ಧರ್ಮೋ ರಕ್ಷತಿ ರಕ್ಷಿತ ದೈವ ಉಂತಿನ ಮಣ್ಣು ಸಂಸ್ಕೃತಿದ ಪರ ಮೈರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಮಿಕದ ಗಗ್ಗಾರ
ಮೂಲು ಸಂಸ್ಕೃತಿದ ಅಬ್ಬರ ಮೈ ಹಿರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ನಿಕೋದ ಗಗಾರ ಹೇ ಡನ್ನಾನ ಡನ್ನಾನ